ಹಾಯ್ ಸೊಲ್ಮೇಲೆ ಮಾತಾಡಿಗ್ಲಾ ಎಂಚೊಲ್ಲರು ಮಾತಿರ್ಲ ಇನಿ ಇತ್ತೆಯನ್ನು ಪುತ್ತೂರು ಮಾಲಿಂಗೇಶ ದೇವಸ್ಥಾನದಲ್ಲಿ ಪೊಲ್ಲೆ ಸೊ ಮಲ್ಪಡ್ದೆ ಬ್ಲಾಗ್ ಶುರು ಮಲ್ಪಗ ಅಂದ ಇನಿ ಎನ್ನ ಫೇವ್ರೆಟ್ ಮೈ ಫ್ರೆಂಡ್ ಎನ್ನ ಫ್ರೆಂಡ್ ಬತ್ತೀರು ಪೂರ್ಣಿಮಾ ಪಂಡದ ಬೇರೆ ಪುದರ್ ಪೂರ್ಣಿ ಬ್ಲಾಗ್ಸ್ ಪಂಡದ ಬೇರೆ ಚಾನಲ್ ಉಂಡು ಕನ್ನಡ ಬ್ಲಾಗ್ ಮಲ್ಪನ ಇದು ತೋಂದುಲ್ಲ ಯಾರು ತುಳು ಟೆನ್ಷನ್ ಬಗಲೊಂದಿಲ್ಲ ಅಲಂಬಲಂದು ಅದನ್ನ ಹೇಳ್ತಾ ಇದ್ದೀನಿ ಏನು ಬೊಗ್ತಾ ಇದ್ದಲ್ಲ ಅಂತ ಹೇಳ್ತಾ ಇದ್ದಾರೆ ನೋಡ್ತಾ ಇದ್ದಾರೆ ಇವಾಗ ಇವರು ಅಂತ ಮತ್ತೆ ನೋಡಿ ಇವ್ರ ಹಸ್ಬೆಂಡ್ ಕೂಡ ಇದ್ದಾರೆ ಹಾಯ್ನಾ ಮತ್ತೆ ಅಕ್ಕ ಹೇಗಿದ್ದೀರಾ? ಚೆನ್ನಾಗಿದ್ದೀನಪ್ಪ, ನೀವು ಹೇಗಿದ್ದೀರಾ? ನಾನು ಆರಾಮ್ ಅಕ್ಕ. ಎಷ್ಟು 3 ವರ್ಷ ಆಯ್ತಾ? 3 ವರ್ಷ ಆಯ್ತಾ ಅಂತ ಅಲ್ವಾ? ಆಮೇಲೆ 2 ವರ್ಷ ಆಯ್ತು ಮೀಟ್ ಮಾಡಿದ್ವಿ, ಮೀಟ್ ಮಾಡಿದ್ವಿ. ಇಲ್ಲೇ ಬಂದು ಇದೇ ಜಾಗ ಗಾಡಿ ಚೇಂಜ್, ಗಾಡಿ ಮಾತ್ರ ಹೊಸ ತಗೊಂಡಿದ್ದೀನಿ ಇವಾಗ. ಇಲ್ಲೇ ಬಂದು ಮೀಟ್ ಮಾಡಿ ಮತ್ತೆ ನಾವು ಇಲ್ಲಿ ಹೋದಲ್ಲ ಫಾಲ್ಸಿಗೆ, ಬಲ್ನಾಡು ವಾಟರ್ ಫಾಲ್ಸಿಗೆ ಹೋಗಿದ್ದೇವಲ್ವಾ. ನಾಡು ಫಾಲ್ಸ್ ಎಲ್ಲ ಹೋಯ್ತೇನೆ ಇಡೆಗೆ ಬತ್ತದ ಮುಲ್ಪಡ್ದೆ ಮೀಟ್ ಆದ ಮುಲ್ತೆ ಪೋತಾನೆ ಇಂಕ್ಲ ಇತ್ತೆ ಅರೆಗೆ ಮಾಲಿಂಗೇಶ ದೇವಸ್ಥಾನ ಪೂರ ಒಂಜಿ ರೌಂಡ್ ಪೂರ ತೋಜದು ಬೊಕ್ಕರೆಗೆ ನಮ್ಮ ರಾಘವೇಂದ್ರ ಮಠಕ್ಕೆ ಪೋಡಿಗೆ ಅಂಚ ಆತ ದೂರ ಬರ್ತೀರ ಒಳ್ಪಟ್ಟು ಹಾಸ ನಡೆದು ಬರ್ತೀರ ಬೇರೆ. ಎಷ್ಟೊತ್ತಿಗೆ ಹೊರಟಿದ್ದೀರಕ್ಕ ನೀವು? 6:30 ಪಿದಾಡ್ದೇರಿಗೆ ಎಲ್ಪಡ್ದು ತುಲಂಜ 11:30 ಮುಟ್ಟ ಆತನ ಇಡೆ ಎತ್ತನಾಗ. ಸೊ ಇತ್ತೆ ತುಲಿ ಮಸ್ತ್ ದೊಂಬುಂಡು ಅಂತದ್ದು ಪಾತಿರ್ನ ಪೋಡ್ಚಿ ದೇವಸ್ಥಾನ ಪೋದು ಒಂಜಿ ರೌಂಡ್ ಪೂರ ಅರೆಗೆ ದೇವಸ್ಥಾನದ ಲೈ ಪೋದು ಬೊಕ್ಕ ಇಂಕ್ಲ ರಾಯರ ಮಠಕ್ಕೆ ಪೂರ ಪೋದು ಬೊಕ್ಕ ನಿಕ್ಲ ಪಾತಿರ ತಿಕ್ವೇನ. ಓಕೆ ಓಕೆ ಸ್ವಲ್ಪ ತುಲೆ ಇತ್ತೆ ಮುಗ್ಲ ಕಾರಡೆ ಇಂಕ್ಲ ಪೋಂದುಲ್ಲ ರಾಘವೇಂದ್ರ ಸ್ವಾಮಿ ಮಠಕ್ಕೆ ಮತ್ತೆ ಆಂಡ್ ದೇವಸ್ಥಾನ ಹೊರ ಪೋದು ಒಂಜಿ ರೌಂಡ್ ಪೂರ ತೋಜೆ ನಮ್ಮ ಪುತ್ತೂರು ಮಾಲಿಂಗೇಶ ದೇವಸ್ಥಾನ ಪೂರ ಏನು ತೋಜೆ ಎಂಬಿರಿಗೆ ಪಂಡ ಆರ್ನ ವೀಡಿಯೋ ಪೂರ ಮಲ್ತೊಂಡಿರು ಆರ್ನ ಚಾನಲ್ ಪಾಡ್ಯಾರ. ಸೊ ಇತ್ತೆ ರಾಘವೇಂದ್ರ ಸ್ವಾಮಿ ಮಠಕ್ಕೆ ಹೊರ ಪೋ ಅಂತ ಸಮಾಧಾನ ಇಜ್ಜಾರ ಈಗ ಪೊಡ್ದಕ್ಕೆ ಬಂದ್ಪೇರು ಒಂಜಿ ಕೊರಗ ಜನಡೆಗೆ ಬುಕ್ಕೊಂಜಿ ರಾಘವೇಂದ್ರ ಸ್ವಾಮಿ ಮಠಕ್ಕೆ ಇಂಕ್ಲೆತ ಪೋಡು ಸುಮ್ಮ ಬನ್ನಾಗ ಅಂದ್ ಅಂಚ ಪೋಂದುಲ್ಲ. ಓಕೆ ಇತ್ತೆ ಮುಲ್ಪನಿಕ್ಲಿ ತೂಲಿ ಇಂಕ್ಲ ಪುತ್ತೂರುಡು ಕಲ್ಲಾರೆಡಿಪ್ಪು ನಂಚಿನ ರಾಘವೇಂದ್ರ ಸ್ವಾಮಿ ಮಠ ಲೈನ್ ಇಂಕ್ಲೈತೆ ಇಂಕ್ಲತ್ತೆ ಮುಲ್ಪ ತೂಲಿ ಒಂಜಿ ರೌಂಡ್ ಫುಲ್ ನಿಕ್ಲಿಗೇನು ತೋಜ ಒಂದಿಲ್ಲ ರಾಘವೇಂದ್ರ ಸ್ವಾಮಿನ ಡೈರೆಕ್ಟ್ ನಿಕ್ಲಿಗೇನು ವೀಡಿಯೋ ಮಲ್ತು ನಿಕ್ಲೋಡೆ ಶೇರ್ ಮಲ್ತೊಂದುಲ್ಲೆ ಫಸ್ಟ್ ಇಂಕ್ಲ ಮುಲ್ಪ ಕೇನುಂಡ ಅದೇ ಬಂಡ ಕೆಲ ತಿಕ್ಕಡೆ ವೀಡಿಯೋ ಮಲ್ಪೆರ ಬುಡ್ಪುಜೀರು ಬಟ್ ಮುಲ್ಪ ಅಗ್ಲಿ ಕೇನಾಗ ಬಂದಿರ ತೊಂದರೆ ರಜಿ ವೀಡಿಯೋ ಮಲ್ಪೊಲಿ ನಂಚಗ್ಲ ಪರ್ಮಿಷನ್ ತೆತ್ತೊಂದು ಇಂಕ್ಲ ವೀಡಿಯೋ ಮಲ್ತೊಂದುಲ್ಲ ಬೊಕ್ಕ ಇಂಜಿನ ಬಂಡ ಮುಲ್ಪ ಇಡೆ ಬರ್ಪುಣ ಒಂಜಿ ಪ್ಲಾನ್ ಇಜ್ಜನೆ ಸುರುಕ್ ಇಂಕ್ಲಿಗೆ ಅಂಡ ಯಾನ್ ಪನ್ನೊಂದಿತ್ತೆ ಪೂರ್ಣಿಮಾ ಕಡ ಏಪಾಳ ಫೋನ್ ಮನ್ಪನಾಗ ಇಂಕ್ಲ ಪುತ್ತೂರುಡು ರಾಘವೇಂದ್ರ ಸ್ವಾಮಿ ಮಠ ಉಂಡು ಒಂದು. ಸೊ ಆರ್ಲ ರಾಘವೇಂದ್ರ ಸ್ವಾಮಿನ ಮಲ್ಲ ಭಕ್ತಿ ಐನಿರ್ದ ಅದು ಹೊರಲೆತ್ತೋ ಪೋಡು ಸುಮ್ಮಂಕ್ಲೆ ಬನ್ನಾಗ ಇಂಕ ತೂವೋಡೆ ಪಂಡದವ್ರು ಜಾಸ್ತಿ ದಿತ್ತಿರಾರು ಬೊಕ್ಕ ಕೊರಗಜ ನಡೆ ಮೈನ್ ಬರ್ರಿತ್ತಿನಾರೆ ದಯ ಪಂಡಾರ ಒಂಜಿ ಕೊರಗಜರ ಎಂಡುದೊಂಜಿ ಪರಕೆ ಪಂಡಿತ್ತಿರು ಒಂಜಿ ಆರೋಗ್ಯ ಸಮಸ್ಯೆ ಅರೆ ಪರ್ಸನಲ್ ರೀಸನ್ಗೆ ಬಿಡೋದೊಂಜಿ ಪಂಡಿತ್ತಿನ ಅಂಚೆ ಪರಕೆ ಅವು ಅಂಚ ಅವು ಪೂರ ಇಡಿಡ್ದಿನಾರ್ನ ಅಂಚ ಅದು ಆರು ಕೊರಗಜನ ಇಂಕ್ಲ ಬಲ್ನಾಡು ಉಜುರ್ಪಾದೆ ಕೊರಗಜನ ಕಟ್ಟದಡೆ ಬತ್ತದ ಪರಕೆ ಸಂದದು ಬುಕ್ಕ ಇಡೆ ಬರ್ಪುಣ ಅಂದ್ರೆ ಎಣ್ಣೆ ಇಂಕ್ಲ ಹಣ ಎಂತ ಪುತ್ತೂರಡೆ ಉಲ್ಲಾತ. ಸೊ ಇಡೆ ರಾಘವೇಂದ್ರ ಸ್ವಾಮಿ ಮಠಕ್ಕೆ ಪೋದು ಬುಕ್ಕ ನಮ್ಮ ಕೊರಗಜನ ನಡೆ ಪೋಯಿ ಪಂಡದು ಇತ್ತೆ ಇಡೆ ಬತ್ತದ ಮುಲ್ಪ ತೂಲಿ ಒಂದು ಪಂಡ ರಾಘವೇಂದ್ರ ಸ್ವಾಮಿ ಮಠದ ರೈಟ್ ಸೈಡ್ ಇಪ್ಪು ನಂಚಿನಂದು ಸತ್ಯನಾರಾಯಣ ದೇವರನ ಗುಡಿ ಉಂದು. ಸತ್ಯನಾರಾಯಣ ಸ್ವಾಮಿ ಸತ್ಯನಾರಾಯಣ ಸ್ವಾಮಿದು ವಿಗ್ರಹ ಇರೋದೇ ಇದು ಇಲ್ಲೇ ಅನ್ಸುತ್ತೆ. ಹೌದಕ್ಕ? ಎಲ್ಲ ಕಡೆ ಫೋಟೋ ಇರುತ್ತೆ, ಹೌದು ಮಾತ್ರ ವಿಗ್ರಹ ಇದೆ ನೋಡಿ, ತುಂಬಾ ವಿಶೇಷ. ನಾಳೆ ಪೂಜೆ ಇದೆ, ಸತ್ಯನಾರಾಯಣ ಪೂಜೆ ನಾಳೆ ನೋಡಿ. ಅಲ್ಲಿ ಬೋರ್ಡ್ ಹಾಕಿದ್ದಾರೆ ನೋಡಿ. ರಾಘವೇಂದ್ರ ಸ್ವಾಮಿ ಮಠಕ್ಕೆ ಬತ್ತ ಸರಿಯಾದ ನಿಂಗ್ಲ ಬತ್ತನ ಕೊಡ್ತು ಈಗಲೇ ಪೂಜೆ ಎಲ್ಲ ತಿಕ್ಕಡು ಭಾರಿ ಖುಷಿ ಆಂಡು ಆರ್ಲ ಮಸ್ತ್ ಖುಷಿ ಟೂಲೇರು ರಾಘವೇಂದ್ರ ಸ್ವಾಮಿ ಮಠಕ್ಕೆ ಬಂದು ಅವರ ಪೂಜೆಗಾನ ಕಿತ್ತಿಯ ಪಣ್ಣದ ಇಂಗ್ಲ ಅಣ್ಣೆ ತೊಲೆ ಮಲ್ಪಲ್ಲೇರು ಸುಮಾರು ಥ್ಯಾಂಕ್ಸ್ ನೈವೇದ್ಯ ಐತಲ್ಲ ಲಕ್ಕದು ನೈವೇದ್ಯ ಆಗಿ ನೈವೇದ್ಯ ಪುನಃ ಆದ್ರೆ ಬಾಕಿ ಮಾಡ್ತೀರ ತುಂಬ ಖುಷಿ ಆಗ್ತದೆ. ಆ್ಯಕ್ಚುಲಿ ನಂದು
ವೀಡಿಯೋಸ್ ಆಯಿತು. 1000 ವೀಡಿಯೋಗೆ ಇಲ್ಲೇ ಬಂದ್ಬಿಟ್ಟು ವೀಡಿಯೋ ಮಾಡಬೇಕು ಅಂತಿದ್ದೆ ಕೊಟ್ಟೂರು ಮಠದ್ದು. ಅದಾಗಲಿಲ್ಲ. ಇವತ್ತು ಸುಮಾರು ಜೊತೆ ಬಂದು ತುಂಬ ಖುಷಿ ಆಯಿತು. ಯೋಗ ಅಕ್ಕ ಹೌದು, ಇಲ್ಲೇ ಬಂದಿದ್ದು. ಇಲ್ಲಿ ಬಂದು ಇದೆ ಅಂತಲೇ ಗೊತ್ತಿದ್ದಿಲ್ಲ. ಲಾಸ್ಟ್ ಟೈಮ್ ಅಂತಾಗಲೂ ಗೊತ್ತಿರಲಿಲ್ಲ. ಹೌದು, ನಾನಂದ್ರೆ ಬರ್ತಾ ಇರಲಿಲ್ಲ ಅಕ್ಕ. ಅಂದರೆ ನಾನು ಇತ್ತೀಚೆಗೆ ನನ್ನ ಲೈಫಲ್ಲಿ ಸ್ವಲ್ಪ ಚೇಂಜಸ್ ಆಯಿತು ನೋಡಿ, ನಂತರ ಬರಲಿಕ್ಕೆ ಸ್ಟಾರ್ಟ್ ಮಾಡಿದೆ. ತುಂಬ ಚೇಂಜಸ್ ಆಗಿದೆ ಬಂದು. ತುಂಬ ಒಳ್ಳೆಯದಾಗುತ್ತೆ ನಂಬಿದ್ರೆ ನೆಕ್ಸ್ಟ್ ಎನ್ನ ಜೀವನ ಮಸ್ತ್ ಚೇಂಜಸ್ ಆಗ್ತದೆ. ನಂಗೆ ಬತ್ತಿ ಬುಕ್ಕ ಇದೆ ಬರೆಯಲ್ಲ ಶುರು ಮಾಡ್ತಿ ಬುಕ್ಕ ಅವನೊಂದು ಸಪ್ರೇಟ್ ವೀಡಿಯೋ ಮಾಡ್ತೇನೆ ನಿങ്ങളുടെ ಶೇರ್ ಮಲ್ಪೆ. ಈಗ ಎನ್ನ ಲೈಫ್ ಡೈನ್ ಎಕ್ಸ್ಪೀರಿಯನ್ಸ್ ನಾನು ಗ್ಯಾರಂಟಿ ನಿങ്ങളുടെ ಶೇರ್ ಮಲ್ಪೇನು ಬೇರ್ಲಂಚನೆ ಬೇಲ ಚಾನಲ್ ಪೂರ್ಣಿ ಬ್ಲಾಗ್ಸ್ ಬಂದದ್ದು ಐಟ್ ರಾಯರ ಪವಾಡದಾದ ಉಂಟು. ರಾಯರ ಮಹಿಮೆಗೆ ಸಂಬಂಧಪಟ್ಟ ರಾಯರ ಮಠದ ಬಗ್ಗೆ ತುಂಬ ವೀಡಿಯೋಸ್ ಮಾಡಿದೆ. ಬೇರೆ ಬೇರೆ ಊರಲ್ಲಿರೋ ರಾಯರ ಮಠದ ಬಗ್ಗೆ ತುಂಬ ವೀಡಿಯೋಸ್ ಇದೆ. ರಾಯರ ಮಹಿಮೆಗಳ ಬಗ್ಗೆನೂ ಸುಮಾರು ವೀಡಿಯೋಸ್ ಮಾಡಿದೆ. ರಾಯರ ಮಹಿಮೆಗಳ ಬಗ್ಗೆ ಮಸ್ತ್ ವೀಡಿಯೋಸ್ ಬರ ಮಲ್ತದೆ ತೂಲೇನಿಗ್ಲರ ಪೂರ್ಣಿ ಬ್ಲಾಗ್ಸ್ ಮಾಡೋದು ಇದರ ಚಾನಲ್ ಪುದರ್ ಫೋನ್ ಡಿಸ್ಕ್ರಿಪ್ಷನ್ ಏನು ಲಿಂಕ್ ಪಾಡ್ದಿಪ್ಪೆ ನೀವು ಚೆಕ್ ಮಾಡ್ದು ತೂನೊಳ್ಳಿ ಮಸ್ತ್ ಎಡ್ಡೆಡ್ಡ ವೀಡಿಯೋಸ್ ಪೂರ ಪಾಡ್ದಿರು ಮಸ್ತ್ ತಿಕ್ಕ ಪೂರ ಪೋತಿರು ರಾಘವೇಂದ್ರ ಸ್ವಾಮಿನ ಮಲ್ಲ ಭಕ್ತಿ ದೀನಿ ಬನೋಳಿ. ಸೊ ಬೇರೆ ವೀಡಿಯೋ ತೂದು ಯಾನ್ ಐತೆ ಎನ್ನ ಜೀವನದಲ್ಲಿ ಏನಿದೆ ಮಸ್ತ್ ಚೇಂಜಸ್ ಆಗುತ್ತೆ. ಬಟ್ ರಾಘವೇಂದ್ರ ಸ್ವಾಮಿ ಮಠಕ್ಕೆ ಬೈಯರ ಶುರು ಮಾಡ್ತಿಬೇಕು. ಓಕೆ ಹೊಲ್ಪೈತೆ ರಾಘವೇಂದ್ರ ಮಠಟ್ಟು ಪೂರ ಪೂಜೆ ಪೂರ ತೀರತ್ತೆ ನಿಕ್ಲೆ ಬೊಕ್ಕ ಪೂರ್ಣಿಮಕ್ಕ ಬೊಕ್ಕ ಹಸ್ಬೆಂಡ್ ಪೂರ ಲೈತೊಂದು ಏನು ಕೊರಗಜ್ಜೆ ನಡೆ ಪೋಯ್ತ ಅರೆ ಕೊರಗಜ್ಜನ ಕಟ್ಟೆನ ತೂಡು ಕೊರಗಜ್ಜೆ ನಡೆ ಪೋಡು ಪಂಡದು ಅಲ್ಪಾರ್ದು ಒತ್ತನಾರು ಅಂಚನೆ ರಾಘವೇಂದ್ರ ಸ್ವಾಮಿ ಮಠಕ್ಲ ಪೋಡು ಪಂಡದು ರಡ್ಡು ಆಸೆದು ಇದು ಬತ್ತಿನ ರಡ್ಡು ಆಸೆ ಈಡೇರ್ನಾರ್ನ ಇತ್ತ ಎಂಕ್ಲ ಕೊರಗಜ್ಜೆ ನಡೆ ಪೋದು ಅಲ್ಲ ಪೂರ ಪ್ರಾರ್ಥನೆ ಮಂತೊಂದು ಬತ್ತ ಎಂಕ್ಲ. ಸೊ ಐನಂಗೆ ವೀಡಿಯೋ ಮಲ್ಪರ ಇದೆ ಬಣ್ಣ ಮಸ್ತ್ ಗಡಿಬಿಡಿ ಇಟ್ಟು ಪೋಯಿನ ಎಂಕ್ಲ ಮುಲ್ಪ ಎಂಕ್ಲ ಪಿದಾಡ್ನಾಗ ಲೇಟ್ ಆತಂಡು ಒಂಜಿ ಪದ್ರಾಡೆ ಮುಕ್ಕಲ್ ಆತಂಡು ಎಂಕ್ಲೆ ಬುಕ್ಕ ಮುಲ್ಪ ವನಸ್ ಪೂರ ಉಂಡು ವನಸ್ ಮಂತ ಪೋಲೆ ಬಂದಿರು ಎಂಕ್ಲೆ ಅಲ್ಪ ಆತನಾಗ ಅಲ್ತು ಫೋನ್ ಬತ್ತಂಡು ಆರು ಅಲ್ಪ ಒಂದು ಅಲ್ಪದ ಎಂಕ್ಲ ಮುಕ್ತೇಶ್ವರ ಒಳ್ಳೆರತ್ತ ಆರು ಅಲ್ಪ ಒಳ್ಳೆರು ಪ್ರಾರ್ಥನೆ ಮಂತ್ಪರ ಅಂದು. ಸೊ ಎಂಕ್ಲೆಗೆ ಅವು ಬುಡ್ಪುಲೆಗೆ ಜಿಂದು ಬುಡ್ಪುಲೆಗೆ ಅಂಚಾದಿತ್ತಂಡು ಎಂಕ್ಲೆ ರಪ್ಪ ಕೊರಗೆ ಜನ ಕಟ್ಟದಡೆ ಹೋದು ಬಡ ಮುಲ್ಪಡ್ದು ಸುಮಾರು ಪ್ಯಾರ ಉಂಡು ಎಂಕ್ಲೆಗೆ ಒಂದು 7 ಕಿಲೋಮೀಟರ್ ಉಂಡು ಮುಲ್ಪಡ್ದು ಅಂಚ ಅಡೆ ಹೋದು ಅಲ್ಲ ಪೂರ ಪ್ರಾರ್ಥನೆ ಮಂತದ್ದು ಕೂಡ ಇಡೆ ಮತ್ತೆ ಎತ್ತಿಯ ಅಂಡ ಮಸ್ತ್ ಖುಷಿತ ವಿಷಯ ಬಂಡೆ ಎಂಕ್ಲೆಗೆ ತೋಲಿ ಮುಲ್ಪ ರಾಘವೇಂದ್ರ ಸ್ವಾಮಿನ ಪ್ರಸಾದ ತಿಕ್ಕಣ ಎಂಕ್ಲೆಗೆ ಮಸ್ತ್ ಖುಷಿ ಅಂಡು ಪಾಪ ಆರು ಹಾಸನ ಅರ್ದು ಬರ್ತದೇರು ಇನ್ನಿ ಮನಸ್ಸು ಬಂತು ಪೋಡೆ ಮುಲ್ಪ ಪ್ರಸಾದ ತಂದು ಪೋಡೆ ಪಂಡದಾರು ಮನಸ್ಸರು ಗ್ರೇತೋಯ್ತೀರು ಆರ್ನ ಆಸೆ ಇಡೇರ್ನು ಎಂಕ್ಲೆ ಮಸ್ತ್ ಖುಷಿ ಒಂದುಂಡು. ಸೊ ತುಲೆ ಇತ್ತೆ ಅಣ್ಣೆ ಮನಸ್ಸು ಮಂತದಲ್ಲಿರು ಪೂರ್ಣಿಮಕ್ಕಲ ಏನಾದರೂ ಹೇಳಲಿಕ್ಕೆ ಉಂಟಕ್ಕ? ತುಂಬ ಖುಷಿ ಆಯಿತು ಇಲ್ಲಿಗೆ ಬಂದು ಈ ಕ್ಷೇತ್ರಕ್ಕೆ ಬಂದು ಮತ್ತು ಕೊರಗಜ್ಜನಿಗೆ ಹರಕೆ ಕೊಡಬೇಕಿತ್ತು. ಮತ್ತು ಅಲ್ಲಿಗೆ ಹೋಗಿ ಫಸ್ಟ್ ಇಲ್ಲಿ ಬಂದಿದ್ವಿ. ಇಲ್ಲಿ ಅವರು ಊಟ ಇದೆ ಅಂದರೆ ಪ್ರಸಾದ ಇದೆ, ಪ್ರಸಾದ ತೊಗೊಂಡೋಗಿ ಅಂತ ಹೇಳಿದ್ರು. ಬಟ್ ಅಲ್ಲಿಗೂ ಹೋಗ್ಬೇಕಿತ್ತು, ಅಲ್ಲೂ ಕಾಯ್ತಾಯಿದ್ರು. ಅಲ್ಲಿಗೆ ಹೋಗ್ಬಿಟ್ಟು ಹರಕೆ ಎಲ್ಲ ಕೊಟ್ಬಿಟ್ಟು ಮತ್ತೆ ಇಲ್ಲಿಗೆ ಬಂದ್ವಿ. ಇಲ್ಲಿ ಪ್ರಸಾದ ಕೂಡ ಸಿಕ್ತು, ತುಂಬಾ ಖುಷಿ ಆಯಿತು. ಅದು ಸುಮಾರು ಇವತ್ತು ಪುತ್ತೂರಲ್ಲಿರುವಂತಹ ರಾಘವೇಂದ್ರ ಸ್ವಾಮಿ ಮಠನ ತೋರಿಸಿದ್ದಾರೆ, ತುಂಬ ಖುಷಿ ಆಯಿತು. ಹಾಗೆ ಇಲ್ಲಿ ಪ್ರಸಾದ ಕೂಡ ಸಿಕ್ಕಿದೆ, ಊಟ ಮಾಡಬೇಕು. ನಮ್ಮ ಮನೆ ಊಟ ಮಾಡ್ತಾಯಿದ್ದಾರೆ. ಹೌದು, ಊಟ ಮಾಡಬೇಕು. ತುಂಬಾ ಖುಷಿ ಆಯ್ತಲ್ಲಕ್ಕ ಬಂದು. ಓಕೆ ಇತ್ತೆ ಆಗ್ಲಿಲ್ಲ ತೊಂದು ಸೀದೆ ನೆನ್ನೆ ಎಂಕ್ಲಿಲ್ಲ ಬತ್ತೊಂದು ಎಲ್ಲೇ ಮಟ್ಟ ಒಂಚೂರು ಗಮ್ಮತ್ ಪರ ಮಲ್ತದೆ ಇತ್ತೆ ಪಿದಾಡ್ದು ರೆಡಿ ಆತ ಎಂಕ್ಲ ಅಂಚೆ ಜಸ್ಟ್ ತೋಟೋಡು ಪೂರ ಒಂಜಿ ರೌಂಡ್ ಆಗ್ಲಿ ತೂಂದುಲ್ಲೇರು ಬೊಕ್ಕ ಅದಾದ ವಿಷಯ ಪಂಡ್ ಆರ್ನ ಒಂಜಿ ಕಷ್ಟ ಕಾಲೋಡು ಕೊರಗಜ ಒಂಜಿ ಪರಕೆ ಬಂದಿತ್ತೇರಾರು ಸಣ್ಣದಾದ ಸಮಸ್ಯೆ ಬಂದಾಗ ಬಂದಿತ್ತೇರಾರು ಅವಲ ಎಂಕ್ಲ ಉಜುರ್ಪಾದೆ ಬಲ್ನಾಡು ಉಜುರ್ಪಾದೆ ಕೊರಗಜ ನಡೆಗೆ ಬತ್ತ ಹೆಂಗೆ ಪರಕೆ ಸಂದವೆ ಬಂದಿತ್ತೇರಿಗೆ ಬಟ್ ಒಂದು ಪಂಡದು ಒಂಜು ವರ್ಷ ಕರೆಂಡ್ ಆರೆಗೆ ಬರಿಯರ ಮತ್ತು ಟೈಮ್ ಒಂದೆ ಇಂಚನೆ ಕೆಲವು ಸಮಸ್ಯೆಲಿ ಇಪ್ಪೋತ ಅಂಚ ಬಾಕಿ ಆದಿತ್ತೇನೆ ಬಟ್ ಇತ್ತೆ ಇಂಚ ಬಂಡಾರಿಗೆ ವಾರಡೋರ ಕನಾಟ ಒಂದು ಉಂಡಿಗ್ಯಾರ ಈಗ ಪ್ರತಿ ವಾರ ಕನಗಾಟ ಉಂಡಿಗ್ಯಾರ ಈಗ ಅಂಚ ಮುರಣಿಲೆ ಫೋನ್ ಮಾಡ್ಕೊಂಡಿರು ಸುಮ್ಮ ಇಂಕ್ ಸುಮಾರು ಸತಿ ಕೊರಗಜನ ಕನಗಾಟುಂಡು ಸುಮ್ಮ ಇಂಕ್ ಅವತ್ತೇನೆ ಪರಕೆ ಏಪ ಸಂದ ಒಂದು ಎಂಕ್ ಸಮಾಧಾನ ಇಜ್ಜಿ ನಂಚೆ ನೀತಾರು ಪರಕೆ ಸಂದಾರ ಪಂಡದೆ ಕೊರಗಜನಡೆ ಬತ್ತನ ಇವಾಗ ರಾಘವೇಂದ್ರ ಸ್ವಾಮಿನೆಲ್ಲ ಕೆಲವು ಸತಿ ಅರೆಗೆ ಅವ್ರ ಎಣ್ಣೆ ತಿರುಗಿ ಮನಸ್ಸಲ್ಲಿ ಬರ್ಪೆ ಪಂಡದು ಎಣ್ಣೆದು ಅವ್ರ ಅಂಚನೆ ಮರತ್ತು ಬಿಡ್ದಿತ್ತಿರೋದು ಒಲೆ ಅಂಚ ರಾಘವೇಂದ್ರ ಸ್ವಾಮಿನೆಲ್ಲ ಪದೇ ಪದೇ ರೇಗೆ ಕನಟ್ಟು ಪ್ರಂದು ಐತನಿಗ ರೇಗ ಅಂಚ ಎಂಚಿನ ಪಂಡ ಏನು ಪುತ್ತೂರಿಗೆ ಬರೋಡೆ ಪುತ್ತೂರು ಬತ್ತರ ನಿಕ್ಲ ಬಲ್ನಾಡು ಉಜಿರು ಪದೇ ಕೊರಗಜನಡೆಗೆ ಬತ್ತದು ಅಲ್ಲ ಪರಕೆ ಸಂದದು ಬೊಕ್ಕ ಪುತ್ತೂರದ ಕಲ್ಲಾರಡಿಪ್ಪು ನಂಚಿನ ರಾಘವೇಂದ್ರ ಸ್ವಾಮಿ ಮಠಕ್ಕೆ ಹೋದು ಏನು ಕೈ ಮುಗಿದು ಅಲ್ಪ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ತದ್ದು ಬರೋಡು ಪಂಡದು ಅವ್ರ ಮನಸ್ಸಲ್ಲಿ ಎಣ್ಣಿದು ಇನ್ನಿ ಬತ್ತದ ಆರ್ನ ಇಷ್ಟಾರ್ಥ ಪೂರ ಸಿದ್ಧಿ ಆದ ಪೂರ ಅವ್ರ ನೆನೆತನ ಪೂರ ಈಡಿರೋದು ತೆರಪಿದೊಂದುಲ್ಲೇರು ಅಂಚಂತೊಂಜಿ ಎಲ್ಲ ವಿಷಯ ನಿಕ್ಲ ಶೇರ್ ಮಲ್ಪುಗ ಅಂದ ಪಂಡ ನಮ್ಮ ಪರಕೆ ಪನ್ಪುನ ಮಲ್ಲ ವಿಷಯತ್ ನಮ್ಮ ಎಣ್ಣೊನ್ನ ಮಲ್ಲ ವಿಷಯತ್ ಅವನು ಸಂದವುಡಾಪು ನಮ್ಮ ತುಲೆ ಯಾರೇ ಪಂಡ ಪಾಪ ಆರೆಗೆ ಚೂರು ಆರೋಗ್ಯ ಸಮಸ್ಯೆ ತಿನ್ನೋದಾದ ಅರೆ ಬರಿಯರ ಚೂರು ಕಷ್ಟವಾಯ್ತಂಡು ಆಂಡ ಫೈನಲಿ ಇನಿ ಬತ್ತೀರಿ ಇನಿ ತೂಲೆ ಯಾರನ್ನ ಮೋನಡಿ ಏತು ಖುಷಿ ಉಂಡು ಪಂಡ ಆರ್ನ ಆಸೆ ರಡ್ಲ ಈಡೇರ್ನ ಪಂಡ ಖುಷಿಟ್ಟು ಮುಲ್ಪರ್ದೈತೆ ಪೋಂದುಲ್ಲೇರು
ಪೂರ್ಣಿಮಕ್ಕನ ಹಸ್ಬೆಂಡ್ ಮುಲ್ಪ ವೀಡಿಯೋ ಮಲ್ತೊಂದುಲ್ಲೇರು ಆರಲ್ಪ ರೀಲ್ಸ್ ಮಲ್ತೊಂದುಲ್ಲೇರು ತೋಟೋಡು ಆರಗಂತೂ ಮಸ್ತ್ ಖುಷಿ ಆವೊಂದುಂಡಾರೆ ಇಂಚ ಪೂರ ತೋಟ ಪೂರ ಮಸ್ತ್ ಇಷ್ಟಗೆ ಅಂಚ ಇನ್ನೊಂದು ಜಾಯ್ನಾತ್ ವೀಡಿಯೋ ಮಲ್ಪಗ ಮಲ್ತೊಂದುಲ್ಲೇರು ಬಟ್ ಇಂಚಿನ ಬಂಡ ಇಂಕ್ಲ ಬಣ್ಣಗ ಲೇಟ್ ಆಂಡ್ ಇಲ್ಲಾಗ ನನ್ನೆತ್ತೆ ಗಂಟೆ 4 ಆಂಡ್ ಕೇಂಡ ಪಲ್ಲಿತ ಬಾಂಗೇಣ್ಣೊಂದುಂಡು ಸೊ ನನ್ನ ಜೋಕ್ಲೇತ ಬರ್ರ ಪೋಡು ಅಂಚ ಯಾನು ರೆಡಿ ಆಪಣದ ಕೊಡ್ತು ವೀಡಿಯೋ ಮಲ್ಪೆ ಮತ್ತು ರೀಲ್ಸ್ ಮಲ್ತೊಂದುಲ್ಲೇರು ತೊಡೆ ಫುಲ್ ಕನ್ಫ್ಯೂಷನ್ ಉಳ್ಳಾರು ಅಕ್ಕ ಆಯ್ತಾ ರೀಲ್ಸ್ ಚೆನ್ನಾಗಿದ್ಯಾ ತುಂಬಾ ಚೆನ್ನಾಗಿದೆ ತೋಟ, ಖುಷಿಯಲ್ಲಿ ಅಲ್ಲ ಸಖತ್ತಾಗಿದೆ. ಮತ್ತೆ ಹೆಂಗ ಅನಿಸ್ತಕ್ಕ? ತುಂಬಾ ಚೆನ್ನಾಗಿದೆ. ಟೈಮ್ ಇಲ್ಲ ಇನ್ನು ಸ್ವಲ್ಪ ಅದೇ ದಿನ ಅಂದ್ರೆ ಎಲ್ಲ ನೆಕ್ಸ್ಟ್ ಟೈಮ್ ಮಾಡೋಣ ಅಲ್ವಾ? ನೆಕ್ಸ್ಟ್ ಯಾವತ್ತಾದ್ರೂ ಬಂದ್ರೆ ನೀವು ಬನ್ನಿ. ಖಂಡಿತಕ್ಕ. ನೆಕ್ಸ್ಟ್ ತೋಡು ಏ ಪಪ್ಪು ನಂದು ಒಂದ್ಸತಿ ಬರ ಬಂತೀರಾಗ್ಲೆಲ್ಲ ಆನ್ ಸತಿ ಇಲ್ಲ ಮಸ್ತ್ ಹೊತ್ತೇ ಬಂತೀರ ಬಟ್ ಎಂಕ್ಲೆಗ ಆಯ್ಜಿ ಈ ಸತಿ ಆಕ್ಲೆಲ್ಲ ತೋದ್ ಬತ್ತೆ ಇಲ್ಲಾಗ ಓಕೆ ನಾನು ಎಂಕ್ಲ ಪಿದಾಡುವ ಆಕ್ಲೆಲ್ಲ ಲೇಟ್ ಆಡತ್ತ ಆಕ್ಲೇನ ಅಲ್ಪ ಬಿಡ್ದು ಯಾಮಕ್ಕೆ ಹಚ್ಚುಲ ಅಷ್ಟೇ ಎಲ್ಲ ಸ್ಕೂಲ್ ಹೊಡ್ಲೆತ್ತ ಬರ್ಬೆ ಓಕೆ ಇನ್ನಂತೂ ಎಂಕ್ಲೆ ಮಸ್ತ್ ಖುಷಿ ಅಂಡ ಅಂತ ರಾಘವೇಂದ್ರ ಮಠಕ್ಕೆ ಪೋಯ ಬೊಕ್ಕ ಕೊರಗಜಿ ನಡೆ ಪೋಯ ಎನ್ನ ಬೆಸ್ಟ್ ಫ್ರೆಂಡ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಏನು ಮಸ್ತ್ ಸತಿ ಇನ್ನೊಂದಿತ್ತು ಏನು ನಾನು ವೀಡಿಯೋ ಪಾಡೋಣ ಉಂತಾವಡು ಒಂದು ಬಟ್ ಪ್ರತಿ ಸತಿ ಫೋನ್ ಮಾಡ್ಕೊಂಡಾಗಲ್ಲ ಆರು ಒಂಜೆ ಪಣ್ಣಿವ್ರು ಆಯ್ನಾತ್ ವೀಡಿಯೋ ಪಾಡ್ಲೆ ಸುಮ್ಮ ಪಾಡ್ಲೆ ದಾಯಿ ಬಿಡ್ಪರು 15,000 ಸಬ್ಸ್ಕ್ರೈಬರ್ ಉಳ್ಳೇರಿ ಈಗ ಅದೆಲ್ಲ ಕುಸಲತ್ತು ದಾಯ ಡಿಸ್ಕಂಟಿನ್ಯೂ ಮಲ್ಪರು ಕಂಟಿನ್ಯೂ ಮಲ್ಪ್ಲೇಂದು ಆರ್ನ ಪಾತರಿಗೆ ಯಾನಿತ್ತೆ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಏನ ಇಜ್ಜಿ ಪಂಡ ಈತ ಬಿಸಿ ಲೈಫ್ಡು ಪಂಡ ಗೊತ್ತುಂಡಿಕ್ಲಿ ಇಲ್ಲಿ ಜೋಕ್ಲು ತೋಟ ಪಂಡದ ಈತ ಬಿಸಿ ಟಿಪ್ನಾಗ ಖಂಡಿತ ಎನ್ನಂಚಿನಾಲೆಗೆ ವೀಡಿಯೋ ಮಲ್ಪಿರ ಸಾಧ್ಯನೇ ಇಜ್ಜಿ ಅಂಡಲ್ಲ ಆರ್ನ ಒಂಜಿ ಸಪೋರ್ಟು ಆರ್ನಂಚಿನ ಒಂಜಿ 2-3 ಜನ ಉಳ್ಳೇರೇನು ಫ್ರೆಂಡ್ ಆಗಲಿ ಯೂಟ್ಯೂಬ್ದಾಗಲ ಸೊ ಅಕ್ಲ ಸಪೋರ್ಟ್ ಇರ್ದಾದಿ ಯಾಂತ ವೀಡಿಯೋ ಕಂಟಿನ್ಯೂ ಮಲ್ತೊಂದಿಲ್ಲ ತೊಲೆ ಆರ್ಲ ಅದು ವೀಡಿಯೋ ಮಲ್ತೊಂದಿಲ್ಲೇರು ಓಕೆ ನಾನು ಹೆಂಗೆ ಪಿದಾಡುವ ನೆಕ್ಸ್ಟ್ ತಿಕ್ಕುಗ ಕೊಡೊಂಜಿ ವೀಡಿಯೋ ದೊಟ್ಟುಗು ಅಡೆ ಮುಟ್ಟಾಗ್ಲಿ ಕಾತೊಂದೆ ಪ್ಲೇಟ್ ಟೇಕ್ ಕೇರ್ ಬಾಯ್ ಬಾಯ್ ಬಾಯ್.